ಗೈಸ್, ಗುಡ್ ಈವ್ನಿಂಗ್ ಮಾತ್ರೆಗ್ಲಾ. ಸನಿ ಹಾಯ್ ಮನ್ಪ್ಲೆ. ಹಾಯ್. ಎಂತ ವ್ಲಾಗ್ ಒಂಜಿ ಕಾಂಡೆ ಕಾಂಡೆ ನೆಂಕುಲು ಒಂಜಿ ಕುಡ್ಲ ಆಪಿದಾರ್ದ ರಾಜರು ಬಾರಿ ಪುಡ್ಸೋತುಡು ಇನಿ ಎಂಕ್ಲು ನೆನ್ ತಿರ್ಗ ಪುರ್ಸೊತ್ತು ಬರ್ಸ ಜೋರು, ಕರೆಂಟ್ ಇಜ್ಜಿ. ಅಂದ್ ರಾಜರು. ಎಂಗ್ಲೆಗ್ ಈ ಸತಿ ಪುರ್ಸೊತ್ತ ಇನಿ ಜಿಂಡ ಪುರ್ಸೊತ್ತ ಆಪುಜಿ. ಪುಡ್ಸೋತಾನೆ ಎದುರು ಅಮ್ಮಲ್ ಉಲ್ಲೆರ್. ಹಾಯ್ ಮನ್ಪ್ಲೆ ಅಮ್ಮ. ಎಲ್ಲೆರ್ ಮಾಮ ಅವ್ಲು ಉಲ್ಲೆರ್. ಅಲ್ಲ, ಮಾಮನ ಅಂಗಡಿ ಬತ್ತನ್ ತುಲೆ. ಮಾಮ ಅವ್ಲು ಉಲ್ಲೆರ್, ಪೊಲ್ಲೊಂದುಲ್ಲೆರ್ ಮಾಮ. ಅಂಚ ಅವೆ ಇನಿ ಒಂಜಿ ಸರ್ವಿಸ್ ದೀವರೆ ಗಾಡಿ, ನಮ್ಮ ಫಸ್ಟ್ ಸರ್ವಿಸ್ ನಮ್ಮ. ಫಸ್ಟ್ ಅವು ಸರ್ವಿಸ್ ಅತ್ತ, ಚೆಕಪ್ ಆಕ್ಚುಲಿ. Check up ಆ? ಪೋಯಿನ ತಿಂಗಳು ಪೋತೊಡಿ. ಹಾ ಹಾ ಪೋತುಜಾರ್ ಅದೇ. ಒಂಜಿ 15 ದಿನ ಜಾಸ್ತಿ ಅನ ಇಂಚ. ನಾನು ಲೇಟ್ ಆಪಿನ ಬರ್ತೀನಿ ಪೋಪಿನಿ. ಅಂಚನೆ ಆತ ಪೋತು ಅಂಚನೆ ಆತ. ಟೈಮ್ ಉಂಟು. ಆರು ಗಂಟೆ time ಉಂಟು. 3 ಗಂಟೆದಲ್ಲ ಆಪುಂಡು. ಅಂದ್ ಅವೆ ಬೈಯೋದಿಲ್ಲ ಬರ್ಪ. ಒಂಚೂರು ಮಾಲ್ಗೆ ಪೂರ ಪೋದು ಸಾನ್ವಿಗೆ ಮಸ್ತ್ ದಿನ ಆಂಡ ಅವ್ಳು ಗೊಬ್ಬಂದೆ ಪೂರ ಬಾಲ್. ಅಂಚೆ ಇನಿ ಸ್ಕೂಲ್ಗೆ ಒಂಜಿ ರಜೆ ಪಾಡಿನಿ ಅಡೇಗೆ ಅದೇ ಸಾನು. ಅಂಚ ಸರಿ, ಇನ್ನಿತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮನ್ಪೊಡ್ದುಂಬು ನಿಕಲ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತೈತೆ ಜಡದಾದ ಮನ್ಪೊಡ್ ಸಾನ್ವಿ. ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚೆ ಅಂಚನೆ ಲೈಕ್ ಮಲ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಸೊ ಈತನ್ ಮನಂತ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ಜೈ ಜೈ. ಹಾ. ಗೈಸ್, ಅಂಕಲ್ ಬತ್ತ ಸರ್ವಿಸ್ ಸೆಂಟರ್ಗೆ. ಇಲ್ಲ ಒಂದು ಸರ್ವಿಸ್ ಸೆಂಟರ್. ರಾಜರು ಲೈಕುಲ್ ದೇರ್ತುಲೇರು ತುಲೆ ಕುಲ್ದೇರು. ಅದನ್ನ ಪುರ ಬರೆಯೊಂದುಲ್ಲೇರು, ಕೇನೊಂದುಲ್ಲೇರು. ಗೈಸ್, ಅಂಕಲ್ ಬತ್ತ ಸಿಟಿ ಸೆಂಟರ್. ಇಂಗಲ ಸಾನ್ ಬಾಬಾ ಪುಡ್ಸೋತೆ ಇಜ್ಜಿ, ಪೋವೊಂದುಲ್ಲೆ ಅತ್ತುಲ್ಲ. ತೋಜರ್ಲ ತೋಜೆರ್ ತುಲೆ, ಪೋವೊಂದುಲ್ಲೇರು. ಅಮ್ಮೇರ್ನ ಕೈ ಪತ್ತೊಂದು ಪೋವೊಂದುಲ್ಲೇರು. ಸೊ ಪೋಯಿ ತುಕ ದಾದ ಪುರ ಗೊಬ್ಬುನ ತುಕ. ದಾದ ಬೋಡಿಗೆ ಸಾನುಗು ಗೊಬ್ಬುನ ಓಣ್ ಗೊಬ್ಬುನ ಮೂಲು ಅಲ್ಲುಂಡು ಮಿತ್ತು ಪೋಚ ಎಲ್ಲ. ಸಾನ್ ಬಾಬಾ ಪುಡ್ಸೋತೆ ಇಜ್ಜಿ. ತುಲೆ ಬತ್ತು ಕುಲಿಯರ್ ತುಲೆ. ಹ್ಮ್ ಅಂದ ಅಂದ ದೊಡ್ಡಲ ಗುಲಿಯರ್ ರಿಷಾಡ್ ಗೊಬ್ಬುನುಂಡು ಎಲ್ಲ. ಸಾನ್ ಬಾಬಾ ಭಾರಿ ಖುಷಿ, ಭಾರಿ ಖುಷಿ. ಆ, ಆ, ಆ. ಹೌದದು ತಿರ್ಗಾವನಂಚ ಅಲ್ಲೆಲ್ಲ ಗುಡು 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 ಅನ್ಕೊಂಡು ಅಲ್ಲಿ ಗುಡು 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 ಗುಡು. ಅದು ಸಾನ ಸಾನ ಇರ್ನ ಬಾಲ್ ಉಂಟು, ಬಾಲ್. ಪಾಡಲ ಆಪುಜಿ ಮಗ. ಐಕಿಂದು ಮಾಡಿ ಫೈಟ್ ಮನ್ಕೊಡತ್ತೆ. ಇಜ್ಜಿನ ಬಾಲ್ ತಿಕ್ಕುಜಿ ನಂಗೆ ತುಲೆ. ಅಲ್ಲ ಮುಲು ಗನ್ನ ಗನ್ ಉಂಡಲ್ಲ ಮುಲು. ವಾವ್. ಡಿಶನ್ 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 ಡಿಶನ್. ಗೈಸ್, ಈ ಸತಿ ಮಸ್ತ್ ಗೊಬ್ಬುನ ಉಂಡು. ಮುಲು ಹಾರ್ಸ್ ಉಂಡು. ನಿಗಲ್ಲ ಸಾನ್ ಬಾಬಾ ಪೊಯ್ಯ ಗೋರ್ವೇರು, ಅಜ್ಜಿ ಒಂದು ತೂಪೇರು. ಹ್ಮ್ ದಾದಾ ಬಾಲೆ ಗೋಪಿನ ಚುಂಕ ಜಾರುಂಡವಳ. ತುಲೆ ಮುಲು ಟಕ್ಕ ಟಕ್ಕಿ ಪುರ ಉಂಡು. ತುಲೆ ಪೊಯ್ಯ ಪುರ ಉಂಡಲೆ ಗೊಬ್ಬಾರೆ. ಸಣ್ಣ ಖುಷಿ ಆಪುಂಡೆ ಸಣ್ಣ ಅಲ್ಪತ್ತು ಮಗ ಮೂಲಲೆ. ಇಂಚ ತಿರ್ಗಾಲಿ ಮೂಲ್ ಮೂಲ್ ತಿರ್ಗಾಲಿ ಮೂಲ್. ತುಲೆ ಹಾರ್ಸ್ ತಿನ್ಕೊಂಡಿದ್ದೆ ಸಣ್ಣ ತಿರ್ಗಾಲಿ ಸಣ್ಣ. ತುಲೆ ಅಲ್ಲಿ ಅಲ್ಲಿ ಹಾರ್ಸ್ ತಿನ್ಕೊಂಡಲ್ಲಿ. ಅಮ್ಮ ಇತ್ತ ಬಾವು ಬಾವು ಪನ್ಪಾವೇರು. ತುಲೆ ಬಾವು ಬಾವು. ಏ ಬಾ ಇಜ್ಜಿ ಇಜ್ಜಿ ಇಜ್ಜಿ. ಆ ಬಾಬಾ ಚಾವ್. ಹಾ ಹಾ ಕೊಡಂಜಿ ಗಾಲಿ ಆಪುಂಡ ತಗೊಬ್ಬರ. ಸಾನ್ವಿಲ್ಲ ಪಾಡ್ಲಿ ಸಾನ್ವಿ. ಸಾನ್ವಿ ಹೇಗೆ ಪಾಡ್ಲಿ ಆಯ್ತಲ್ಲ. ಈಗ ದೊಡ್ಡ ಪಾಡೊಂದುಲ್ಲ ಅದೇ ದೊಡ್ಡ ಅರ್ನ ಬೇತೇನೆ ಬೇಲೆ ಅರೆನ ದಾದನ ಬೇತೆ ಬೇಲಣ್ಣು ಅಂದೆ. Guys ಇಲ್ಲಾಗ reach ಆಯಾ ರೀಚ್ ಆದ್ ಸಾನ್ವಿನ್ ಜೆಪ್ಪುಡಾದ್ ಯಾನ್ಲ ಒಂತೆ ರೆಸ್ಟ್ ಮಂತದ್ ಮೂಲಿತೆ ನಿಕಲ್ನ ಒಂಜಿ ಕ್ವಶನ್ ಆನ್ಸರ್ ಮಲ್ಪರ ಬೈದೆ ದಾದ ಟಿಪ್ಸ್ ಪಂಡ ನಮ್ಮ ಸಬ್ಸ್ಕ್ರೈಬರ್ ಕೇಂದಿರ್ ಟಾಯ್ಲೆಟ್ ಟ್ರೈನಿಂಗ್ ಪಂಡ ಪಾಟಿ ಟ್ರೈನಿಂಗ್ ಎಂಚ ಮಲ್ಪೊಲಿ. ಮಸ್ತ್ ಜನ ಪೇರೆಂಟ್ಸ್ ಗುಪ್ಪುನಂಚಿನ ಕ್ವಶನ್ ಇವನ್ ಎಂಕ್ಲ ಎಂಕ್ ಸಾನ್ವಿ ಬಂಗದೇದಿನ ತೂತುವರ್ಡ ನಿಕುಲು ನಿಕುಲು ಎನ್ನರಿತೆ ರೀಲ್ಸ್ ಪೂರ ತೂದು ಎನ್ನಾರು ಸಾನ್ವಿ ಆ ಶೋಕುಡು ಪನ್ಯಕ್ಕೇನು ವೇರು ಪಂದಿ ಎನ್ನಾರು. ಬಟ್ ಆರ್ ಮಸ್ತ್ ಬಂಗ ದೆಪ್ಪುವೆರ್ ಮಾತ್ರ. ಬಟ್ ಆಬ್ವಿಯಸ್ಲಿ ಬಾಲೆ ಐತೆ, ಐಕ್ ಅರ್ಥಲ ಆಪುಜಿ, ಗೊತ್ತಿಲ್ಲ ಆಪುಜಿ. ಅವೇ ಪಾಟಿ ಟ್ರೈನಿಂಗ್ ಅಂತೂ ಮಸ್ತ್ ಬಂಗ ದೇದಿರು ಸಾನ್ವಿ. ಸಾನ್ವಿಗೆ ಯಾನ್ ಸ್ಟಾರ್ಟ್ ಮಲ್ಪಾದಿನಿ ಒಂಜರೆ ವರ್ಷಡು. ಒಂಜರೆ ವರ್ಷಡು ಜಸ್ಟ್ ಕುಲ್ಲಾದ್ ಪನೊಂದಿತ್ತೆ, ಚಿಚ್ಚಿ ಬರ್ಪುಣೆ ಚಿಚ್ಚಿ ಬರ್ಪುಣೆ ಅಂತ ಏನೊಂದಿತ್ತೆ. ಸೊ ಅದಾಗ ಅರ್ಥ ಒಂದಿತ್ತಿಜಿ, but practice and daily practice and ಇಂಚನೆ ಕುಲ್ಲಾದ್ ಒಂಜಿ ಅವೇ ಅಕ್ಲೆಗ್ ಅರ್ಥ ಆಪಿನ ಭಾಷೆಡ್ ನಮ ಕೇಂದ್ ಗಡಿ ಗಡಿ ಕೇಂದ್ ಅಕ್ಲೆಗ್ ನಾರ್ಮಲ್ ಆದ್ ಒಂಜಿ ಒನ್ ವೀಕ್ ಅವು ಗೊತ್ತಾಪುಂಡು. ಅಮ್ಮ ದಾದ ಪನೊಂದುಲ್ಲೇರ್ ಪನ್ಪಿನ ಅಕ್ಲು ಅನಲೈಸ್ ಮಂತೊನ್ವೆರ್. ಒಂದು ಶಬ್ದ ನೆಕ್ಕೆ ಪನ್ಪಿನಿಂದ ಅಕ್ಲೆ ಗೊತ್ತಾಪುಂಡು. ರಡ್ಡರೆ ವರ್ಷ ಮುಟ್ಟಲ ಸಾನ್ವಿನ ಬಂಗ ಆತನ ಎಂಕ್ ಬಾತ್ರೂಮ್ ಕುಲ್ಲೊಂದು ಇತ್ತಿಜೇರ್. ಇವನ್ ನಮ್ಮ ಪಿದಾಯಿಡ್ ಅರೆಗೊಂಜಿ ಪೇಪರ್ ಪಾಡ್ದು ಕುಲ್ಲ ಕುಲ್ಲ ಹೊಡಿತಾನೆ. ಅಂಚೆನೆ ಸುಸು ಮೈಪುನ ಲಾತೆ ಸುಸು ಮೈಪುನ ಇತ್ತೆ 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 ಪೂರ ಪಂಡ್ರ ಸ್ಟಾರ್ಟ್ ಮಂದಿರ್. ಇತ್ತೆ ಪಂಡ ಪ್ರಾಕ್ಟೀಸ್ ಆಂಡ್. ಅರೆಗ್ ಸುಸು ಬರ್ಪುಣ ಅನ್ಕೆನ್ನಾಗ ಬರ್ಪುಣ ಅಂತ ಪನ್ಪೇರು. ಅವೇ ನಮ್ಮ ಆ ಪದನ್ ಗಡಿ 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 ಅಕಲ್ಡ ಕೇನೊಂದು ಉಪ್ಪೋಡು. ಚಿಚ್ಚಿ ಬರ್ಪುಂಡೆ ಬಾಬಾ, ಸುಸು ಬರ್ಪುಂಡೆ, ಅವೇನೆ ಗಡಿ ಗಡಿ ಕೇನೊಂದು ಉಪ್ಪೋಡು. ಆ ಪದ ಅಕಲೆ ಕೇಂದ್ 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 ಒಂದು ನೆಕ್ಕೆ ಪನ್ಪಿನ ಲಾಸ್ಟ್ ಫೈನಲಿ ಅರ್ಥ ಆಪುಂಡು. ಬೊಕ್ಕ ಅಕುಲು ನಮ ಕೇನ್ನಾಗ ಅಕುಲು ಐಕ್ ಆನ್ಸರ್ ಮಾಡ್ತೇವೆ. ನಮಕ್ ಮೂಲ ಸ್ಪೇಸ್ ಉಂಡು, ಪಿದೈಲ ಕುಲ್ಲಾವೊಲಿ, ಕಾಕಚಿ ಪುರ ಪಾಡ್ದು ಕುಲ್ಲಾವೊಲಿ. ಬಟ್ ಈ ಫ್ಲಾಟ್ ಪೂರ ಉಪ್ಪುನಕ್ಲೆ ಪುರ ಆಪ್ಷನ್ ಏಜಿ, ಬಾತ್ರೂಮ್ ಉಡೆ ಕುಲ್ಲಾವಡು. ಜೋಕುಲು ಕೇನ್ ದಿಜಿಡಲ ಬಾತ್ರೂಮ್ ಉಡೆ ಕುಲ್ಲಾವಡು. ಕೆಲವು ಜೋಕುಲು ಕೇನುನೆ ಇಜ್ಜಿ. ಇವನ್ ಸಾನ್ವಿ ಕೇನೊಂದೇ ಇತ್ತಿಜೆರ್. ಬಾತ್ರೂಮ್ ಉಡೆ ಕುಲ್ಲರಂತೂ ಕೇನೊಂದೇ ಇತ್ತಿಜೆರ್. ಮಸ್ತ್ ಬಂಗದಿತ್ತು ಅಂತೀರ್. ಒಂಜಿ ರಡ್ಡರೆ ವರ್ಷ ಮುಟ್ಟಲ ಆರ್ ಪಿದೈಡೆ ಕುದೊಂದಿತ್ತೇರ್. ಬಟ್ ಇತ್ತೆ ಇತ್ತೆ ಎಂಚ ಟ್ರೈನ್ ಮಂತದೆ ಪಂಡ, ಕೆಲವರು ಪಾಟಿ ಚೇರ್ ದೆತೊನ್ವೇರ್. ಮಸ್ತ್ ಜನ ದೆತೊಂದು ಉಪ್ಪಾರು, ಬಟ್ ಯಾನ್ ದೆತೊಂದುಜಿ ಸಾನ್ವಿಗ್. ಅವು ಒಂಜಿ ನಂಗೆ ಒಂಜಿ ಬೇಲೆ ಗೊತ್ತಾಂಡೆ. ಅವೇನ ಕೂಡ ಪಾಡೋಡು, ದೆಕ್ಕೋಡು, ದೀವೋಡು. ಅವೇನ ಹೈಜಿನಿಕ್ ಆದ ದೀವೋಡು. ನಮ ಚೂರೇ ಚೂರು ವಾಶ್ ಮನ್ಪಂದೆ ದೀಂಡಲ ಐಟ್ ಜರ್ಮ್ಸ್ ಆಪಿನ ಚಾನ್ಸಸ್ ಉಂಡು. ಇವನ್ ನಂಕ್ಲ ಅತಿ ದುಂಬು ಪಾಟಿ ಚೇರ್ ಪನ್ಪಿನ ಒಂಜಿ ಆಪ್ಷನ್ ಇತ್ತಿಜಿ. ನಮ್ಮಮ್ಮನ ನಕುಲು ನಂಗೆ ಕೇತ್ ಬಂಗ ಬೈದಾರ ನಂಗೆ ಗೊತ್ತಿಜ್ಜಿ. ಬಟ್ ನಮ್ಮ ಅಡ್ಜಸ್ಟ್ ಆವಂ ಬೈದ ಅಂದತೆ ಅಡ್ಜಸ್ಟ್ ಆಪೇರು, ಅಡ್ಜಸ್ಟ್ ಆವೋಡೆ ಆಪುಣೈಕ್. ಸೊ ಪಾಟಿ ಚೇರ್ ಎನ್ನ ಪ್ರಕಾರ ಎಂಕ್ ಒಂಜಿ ಕಂಫರ್ಟೇಬಲ್ ಪಂದ್ ಎಂಕ್ ಆತಜಿ. ಐಕೋಸ್ಕರ ಯಾನವೇನ್ ಬೈ ಮಂದಿಜಿ. ಯಾನಿತ್ತೆ ಸಾನ್ವಿನ ವೆಸ್ಟರ್ನ್ ಟಾಯ್ಲೆಟ್ ಕುಲ್ಲವನ್, ಬಟ್ ಯಾನ್ ಅರೇನ normal Indian toilet ನಮ ಎಂಚ ಕುಲ್ವತ್ತುಲೆ ಅಂಚೆನೆ ಕುಲ್ಲವನ್ ಆಯ್ತಾ ಮಿತ್. ಅಂಡ ಯಾನ್ ಅರೇನ್ ಪತೊನ್ವೆ. ಒಂಜಿ ವೇಳೆ ಯಾನ್ ಚೂರ್ ಅಂಚಿ ಪೊಪ್ಪುಂಡಲ ಐಟೆ ಚೇರ್ ದೀಪೆ, ಚೇರ್ ಪತೊಂದು ಕುಲ್ಲಾರೆ ಪನ್ಪೆ. ಸೊ ಆರು ಗಟ್ಟಿ ಪತದ ಕುಲ್ಲುವೇರು. ಬಟ್ ಜೋಕ್ಲೆನ್ ಬುರ್ದು ಪೋಪಿಲಕ್ಕೆ ಇಜ್ಜಿ ಪಂಡ ಜೋಕುಲ್ನ ಕಿತಾಪತಿ ಪೂರ ಬೇತನೆ ಉಪ್ಪುಂಡು. ನಮ್ಮ ಚೂರೇ ಚೂರು ಪೋರೆ ಬಲ್ಲಿ ಪಿದೈಲ. ಅವೇ ಒಂಚೂರ್ ಒಂಜಿ ರಡ್ಡ್ ಸೆಕೆಂಡ್ ಲ ಕೆಲವರ ಪ್ರಾಬ್ಲಮ್ ಆಪುಂಡು. ಐಕೋಸ್ಕರ ಅಕುಲು ಕರೆಕ್ಟ್ ಆದ್ ಕುಲ್ಲು ನೆಟ, ಅಕುಲೊಂಜಿ ಆ ಸೀಟ್ಗ್ ಕರೆಕ್ಟ್ ಆದ್ ಕುಲ್ಲು ನೆಟ ಒಂತ ಒಂಜಿ ರಡ್ಡ್ ವಾರ ಬಂಗನೆ ನಿಕ್ಲೆಗ್. ಇತ್ತೆ ಅವೇ ವೆಸ್ಟರ್ನ್ ಟಾಯ್ಲೆಟ್ ಸಾನ್ವಿನ್ ಇಂಡಿಯನ್ ಟಾಯ್ಲೆಟ್ ಎಂಚ ಕುಲ್ಲಾವೆ ಐತ ಮಿತ್ತಡ್ ಪತ್ತದು ಯಾನ್ ಕುಲ್ಲಾವೆ. ಆರ ಇತ್ತೆ ಅಂಚಾದ್ ಐಕ್ ಅಡ್ಜಸ್ಟ್ ಆತೇರ್. ಇವನ್ ಸುಸುಗ್ಲಾತೆ ನಿಕುಲು ಪನ್ಪಿನ ಒಂಜಿ ಸೌಂಡ್ ಅನ್ ಮನ್ಪೊಲಿ, ಇಜಿಂದ ಗಡಿ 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 ಕೇನೊಲಿ. ಸೊ ದಾದಾಂಡಲ ಒಂಜಿ ಐತ ಬಗ್ಗೆ ಪಾತೆರೊಂದು ಪೊಲಿ, ಅವ ವರ್ಡ್ ಅನ್ನು ಗಡಿ ಗಡಿ ಪನೊಂದು ಪೊಲಿ ಅಂಚ. ಸೊ ಅವೇನೊಂಜಿ ಪನೊಂದು ಬೊಕ್ಕ ಬೊಕ್ಕ ಅಕುಲೆ ಪಂಡ್ರ ಸ್ಟಾರ್ಟ್ ಮನ್ಪುವೆರ್, ಎಂಕ್ ಸುಸು ಬರ್ಪುಣಮ್ಮ. ಇಜಿಂದ ದಾದಾಂಡಲ ಒಂಜಿ ಫೇಸ್ ಎಕ್ಸ್ಪ್ರೆಷನ್ ನಮಕ್ ಚೇಂಜ್ ಆಯ್ಲಕ್ಕ ಗೊತ್ತಾಪುಂಡು. ಒಂಜಿ ಚಿಚ್ಚಿ ಬನ್ನಾಗ ದಾದಾಂಡ ಎಕ್ಸ್ಪ್ರೆಷನ್ ಚೇಂಜ್ ಆಪುಂಡು. ಇವನ್ ಮೂಜಿ ನಾಲ್ ತಿಂಗೊಲ್ದ ಬಾಲೆಡ್ ನಿಕುಲು ತೂದುಪ್ಪಾರು, ಬಾಲದ ಮೋನೆ ಒಂಥರ ಚೇಂಜ್ ಆವೊಂದುಪ್ಪುಂಡು. ಸೊ ಅದಗ ನಮಕ್ ಗೊತ್ತಾಪುಂಡು. ಅವೇ ಕೆಲವರು ಒಂಜಿ ಒಂಜಿ ವರ್ಷಡೆ ಕುಲ್ಲಾವುನಂಚಿನ ಟ್ರೈನ್ ಮನ್ಪಾವೆರ್. ಬಟ್ ಕೆಲವು ಜೋಕುಲು ಕುಲ್ಲುಜ, ಕೆಲವು ಜೋಕುಲು ಕುಲ್ಲಿಯರ್ಡ ನಮ್ಮ ಪುಣ್ಯ ಅಂದೇನ್ ನೋಡು. ನಿಕುಲು ಒಂಜರೆ ವರ್ಷ ಸ್ಟಾರ್ಟ್ ಮನ್ಪುವಾರಡ ಬೆಸ್ಟ್. ಒಂಜರೆ ವರ್ಷಡು ನಿಕುಲು ಇಂಡಿಯನ್ ಟಾಯ್ಲೆಟ್ ಎಂಚ ನಿಕುಲು ಕುಲ್ಲುವಾರ್ತುಲೆ ಅಂಚನೆ ಆಕ್ಷನ್ ಮಂತದ ಆ ಜೋಕುಲ್ ಎದುರು ಕುಲ್ಲೋಡು. ಜೋಕುಲು ತನ್ನಾತೆಗೆ ನಮಂತೂದು ಕಲ್ಪುವ. ಸೊ ಫಸ್ಟ್ ನಮಕ್ ಬಾತ್ರೂಮ್ ಆಪುಜಿ. ಒಂಜಿ ವೇಳೆ ನಿಕ್ಲಿಗ್ ಬಾತ್ರೂಮ್ ಬುಡ್ದು ಬೇತೆ ಆಪ್ಷನ್ ಇಜ್ಜಿಂದಾಂಡ ಬಾತ್ರೂಮ್ ನಿಕುಲು ಒಂಚೂರು ಪೇಪರ್ ಪಿನಿ ಪಾಡ್ದು ಫಸ್ಟ್ ನಮಕ್ ಬೇಲೆನೆ ದಾಲ ಮಲ್ಪರ್ಲ ಆಪುಜಿ. ಆ ಪೇಪರ್ ಎಡ್ತಿನ ಮೋಷನ್ ನಮ್ಮ ಟಾಯ್ಲೆಟ್ ಪಾಡ್ದು ಬಿಡೋಡ ಆಪುಂಡು. ಬೊಕ್ಕ ಶೋಕ್ ಮಂತ್ ಕ್ಲೀನ್ ಮಂತ್ ವಾಶ್ ಮನ್ಪೊಡು ಆಪುಂಡು. ಸೊ ಫಸ್ಟ್ ನಿಕುಲು ಜೋಕುಲೆಗ್ ಎಂಚ ಕುಲ್ಲುನ್ ಪನ್ಪಿನೇನೆ ಟ್ರೈನ್ ಮನ್ಪ್ಲೆ. ಇಜ್ಜಿನ ನಿಕುಲು ಪಾಟಿ ಚೇರ್ ದೆತೊನ್ ಹೊರಟ ಪಾಟಿ ಚೇರ್ ಎಲ್ಲ ದೆತೊನ ಇಲ್ಲಿ ಲಿಂಕ್ ಅನ್ನು ಪಾಡ್ದು ಬೊಡಿತನ ದೆತೊನಲ್ಲಿ. ಅಂಚನೆ ಸಾನ್ವಿಗ್ ಮಾರ್ನಿಂಗ್ ಯಾನ್ ಅವೇ last the video ಪಂತೆ, cloth diaper ಆವಡ್ ಡೈಪರ್ ಆವಡ್ ಯಾನ್ ಯೂಸ್ ಮನ್ಪುಜಿ. Normal ಆದ್ ನಿಕುಲು ಪ್ರಾಕ್ಟೀಸ್ ಮನ್ಪುಲೆ. ಕಾಂಡೆ ಜೋಕುಲೆಗ್ 12 ಅಕ್ಲೆಗ್ ಅರ್ಥ ಆಪುಂಡು. ನೈಟ್ ಆಪುಜಿ, ದಾಯೆ ಜೋಕುಲು ಜೆತ್ತುಪ್ಪೇರ್, ಅಕ್ಲೆಗ್ ಗೊತ್ತುಲ ಆಪುಜಿ. ನನ ಯಾನ್ 3 ವರ್ಷ ಕರಿ 3 ವರ್ಷ ಆವಡಂದ್ ಯಾನ್ ಕಾತೊಂದುಲ್ಲೆ. 3 ವರ್ಷ ಬೊಕ್ಕ ನೈಟ್ ಲ ಯಾನ್ ಸ್ಟಾಪ್ ಮಲ್ಪುನೆಟ್ಟುಲ್ಲೆ. ಒಂತೆ ಪ್ರಾಕ್ಟೀಸ್ ಆಂಡ ಎಡ್ಡೆ ಅನ್ಪಂದ್. ಅಂಚನೆ ಕಾಂಡೆ ಪಾಡುಜಿ. ಕಾಂಡೆ ಒಂಜಿ ವೇಳೆ ಪೋಪಿನ ಒಡೆಗಂಡಲ ಪೋರೆತ್ತಂಡಲ ಪಾಡುಜಿ. ಪಾಡುನಿ ಏಪ ಪಂಡ ವೆಹಿಕಲ್ ಮಿನಿದಲ್ಲ ಕೇನೊಂದು ಉಪ್ಪೆ ಗಡಿ ಗಡಿ ಸುಸು ಬರ್ಪುಣ ಅನ್ಪಂದ್. ಅದಾಗ ವೆಹಿಕಲ್ ಒಂಜಿ ನಮ್ಮ ಕಾರ್ ಒಂಜಿ ದಾಲ ರಡ್ಡ್ ಮೂಜಿ ಡೈಪರ್ ಯಾನ್ ಸ್ಪ್ಯಾರ್ ದೀವೊನ್ವೆ. ಅದಾಗ ಆ ಕಾರ್ ದುಲೇ ಪಾಡುವೆ. ದಾಯೆ ಪಂಡ ಪಿದೈ ನಮಕ್ ಆಪ್ಷನ್ ಉಪ್ಪುಜಿ ಓಲ್ಪಲ ಒಂಜಿ ಕುಲ್ಲಾರೆ ಜೋಕ್ಲೇನ್. ಅದಕ್ಕೋಸ್ಕರ ಕಾರ್ ಒಂಜಿ ಯಾನ್ ಆ ಡೈಪರ್ ಪತೊನ್ವೆ. ಕಾಂಡೆ ಯಾನ್ ಇತ್ತೆ ಸ್ಟಾಪೇ ಮಲ್ತದೆ ಅರೆಗ್ ಪಾಡುನ ಪಾಡುನೆ ಇಜ್ಜಿ. ನೈಟ್ ಆಪ್ಷನ್ ಇಜ್ಜಿ, ನೈಟ್ ಇತ್ತೆ ಪಾಡುವೆ. 3 ವರ್ಷದ ಬೊಕ್ಕ ಸ್ಟಾಪ್ ಮನ್ಪೆ. ಅವೇನ್ ಎಂಚ ಸ್ಟಾಪ್ ಮಲ್ತದೆ ಅನ್ಪಂದ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ನಿಕ್ಲೆಗೆ ಅನ್ಪನ್ಪೆ. ಈವನ್ ಓ ವಿಷಯ ಎಲ್ಲ ಆತೆ ಒಂಜ ಎನ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ಪನ್ಪೆ, ಇಜಿನ ಹಿರಿಯ ಕಲ್ಡ ಕೇಂದ್ರ ತೆರೆದು ಪನ್ಪೆ. ಟಾಯ್ಲೆಟ್ ಸೀಟ್ ಪಂದ್, ಟಾಯ್ಲೆಟ್ ಸೀಟರ್ ಪಂದ್, ಇಜಿನ ಟಾಯ್ಲೆಟ್ ಕವರ್ ಪಂದ್ ತಿಕ್ಕುಂಡು ಜೋಕ್ಲೆಗ್ ಕುಲ್ಲು ನಂಚಿನ ಒಂತೆ ಮುಟ್ಟ ನಾರ್ಮಲ್ ಅದು ನಮ್ಮ ವೆಸ್ಟರ್ನ್ ಟಾಯ್ಲೆಟ್ ಎಂಚ ಕುಲ್ಲು ಅಂಚ ಕುಲ್ಲಾರೆ. ಬಟ್ ಎರಡೆಲ್ಲ ಕೇನೊಲಿ ನಿಕ್ಲೆಗ್ ನಮ್ಮ ವೆಸ್ಟರ್ನ್ ಟಾಯ್ಲೆಟ್ ಕುಲ್ಲುನ ಮೆಥಡ್ ಕರೆಕ್ಟ್ ಅತ್ತು, ಇಂಡಿಯನ್ ಟಾಯ್ಲೆಟ್ ಕುಲ್ಲುನ ಮೆಥಡ್ ಕರೆಕ್ಟ್. ನಿಕಲ್ ಇಲ್ಲಡ್ ನಾರ್ಮಲ್ ಅದು ಇಂಡಿಯನ್ ಟಾಯ್ಲೆಟ್ ಇಜ್ಜಿಡ ಒಂಜ ನಿಕ್ಲೆಗ್ ಆಪ್ಷನ್ ಯಾನ್ ಸಾನ್ ಎಂಚ ಕುಲ್ಲಾವೆ ತುಲೆ, ಇಂಡಿಯನ್ ಟಾಯ್ಲೆಟ್ ಕುಲ್ಲಾವೆ ಅಂಚನೆ ನಿಕುಲ್ ಕುಲ್ಲೊಲಿ. ಇಜಿನ ಅವೇ ಟಾಯ್ಲೆಟ್ ಸೀಟರ್ ಪಂದ್ ನಿಕ್ಲೆಗ್ ತಿಕ್ಕೊಂಡು ಫೋಟೋ ಪಾಡೊಂದುಲ್ಲೆ ತುಲೆ, ಅವೆನ್ಲ ಯೂಸ್ ಮನ್ಪೊಲಿ. ಅವು ಬೆಸ್ಟ್ ನಿಕ್ಲೆಗ್. ದೆಕದ ದಿವೋಡ್ ಪೂರ ಪಂದಾಲೆಜ್ಜಿ. ಅವು ಜಸ್ಟ್ ಸೀಟ್ ಅಕ್ಲೆಗ್ ಒಂಜಿ ಕಂಫರ್ಟ್ ಅದು ಕುಲ್ಲುನಂಚಿನ ಸೀಟ್, ಅವೆಲ್ಲ ಯೂಸ್ ಮನ್ಪುರಿ. ಉಂದು ಪೂರ ಎನ್ನ ಪ್ರಕಾರ ಬೋರ್ಡ್ ಇಜ್ಜಿ ಜೋಕ್ಲೆಗ್. ನಮ್ಮ ಎಂಚ ಟ್ರೈನ್ ಮನ್ಪು ಐಟಮ್ ಇತ್ತುಂಡು. ಸೊ ಸನ್ವಿಲ ಯಾನ್ ಅಡ್ಜಸ್ಟ್ ಆಪುಜೆರ್ ಅಡ್ಜಸ್ಟ್ ಆಪುಜೆರ್ ಅಂದ್ ಅಂತೆ, but R adjust ಆಯೇರ್. Adjust ಆವೋಡಪ್ಪು ನಾವು ಬೇತೆ ದಾಲ ಆಪ್ಷನ್ ತೋಜಾಯಿಜಿಡ ಒಂದಕ್ಕೆ ಅಡ್ಜಸ್ಟ್ ಆವೋಡಪ್ಪುಲ. ಸೊ ಈತೆ ಗೈಸ್, ನೆಟ್ ದಾಲ ಮಲ್ಲ ವಿಶೇಷ ಇಜ್ಜಿ. ಒಂತೆ ಜೋಕುಲು ಬಂಗ ದೆಪ್ಪುವೆರ್ ನಮಕ್ ಪಂಡ ಅಕ್ಲೆಗ್ ಒಂಜಿ ಅರ್ಥ ಆನೆಟ ಒಂತೆ ಬಂಗನೆ ನಮಕ್ ಬೇತೆ ದಾಲ ಮಲ್ಪರ್ಲ ಆಪುಜಿ. ಫಸ್ಟ್ ಗಾವೆ ಕುಲ್ಲಾವನೇನ್ ಕಲ್ಪಾಲೆ. ಇಂಡಿಯನ್ ಟಾಯ್ಲೆಟ್ ಎಂಚ ಕುಲ್ಲುವಾರ ಅಂಚ ಕಲ್ಪಾಲೆ. ಗಡಿ ಗಡಿ ಆ ವರ್ಡ್ ನ್ ಪನೊಂದುಪ್ಲೆ. ಅವೇ ಚಿಚ್ಚಿ ಬರ್ಪುಣ ಸುಸು ಬರ್ಪುಣ ಅಂದ್ ಗಡಿ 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 ಕೇನೊಂದುಪ್ಲೆ. ಆ ಪದಕುಲೆನ್ ಅಕುಲು ಅನಲೈಸ್ ಮಂತೊಂದು ಆ ಒಂದು ಪದ ಐಕೆ ಪನ್ಪಿನ ಪಂದ ಅಕ್ಲೆ ಗೊತ್ತಾವಡು. ಅತನೆಟ ನಿಕುಲು ಅವೇನ್ ಏತ್ ಸತಿ ಆಪುಂಡು ಆ ಸತಿ ಪನೊಂದುಪ್ಪುಲೆ, ಕೇನೊಂದುಪ್ಪುಲೆ. ಅಂಚನೆ ನಾರ್ಮಲ್ ಆದ್ ಇಂಡಿಯನ್ ಟಾಯ್ಲೆಟ್ ಎಂಚ ಕುಲ್ಲ ಅವ್ರ ಬಾತ್ರೂಮ್ ಅಂಚನೆ ಕುಲ್ಲಾದ್ ಒಂಜಿ ದಾದನ್ ಪೇರು ಪೇಪರ್ ಮಿನಿ ಪಾಡ್ದ್ ಅವೆನ್ ಟ್ರೈನ್ ಮನ್ಪುಲೆ. ಪಾಟಿ ಚೇರ್ ಬಂದ್ ಆಪ್ಷನ್ ಉಂಡುತ್ತಲೆ, ಅವೆನ್ಲ ಯೂಸ್ ಮನ್ಪೊಲಿ. ಪಾಟಿ ಸೀಟರ್ ಅವೆನ್ಲ ಯೂಸ್ ಮನ್ಪೊಲಿ. ಸೊ ಈತ್ ಆಪ್ಷನ್ಸ್ ನಿಕ್ಲೆಗ್ ಉಂಡು. ನೆಟ್ ಓಯಿನ ಅಂಡಲ ನಿಕ್ಲೆಗ್ ಟ್ರೈ ಮನ್ಪೊಲಿ. ಸೊ ಅಡ್ಜಸ್ಟ್ ಆಪೇರ್ ಜೋಕುಲು, ಈತೊಂಜಿ ಮಾತ್ರ ಕನ್ಫರ್ಮ್. ಏತ ಆಪುಣಾತ್ ಮಾರ್ನಿಂಗ್ ಡೈಪರ್ ಆವಡ್, ಕ್ಲೋತ್ ಡೈಪರ್ ಆವಡ್, ಉಂದೆನ್ ಪೂರ ಜಾಸ್ತಿ ಅದು ಯೂಸ್ ಮನ್ಪೊಚ್ಚಿ. ಇಂಚೆನೆ ಜೋಕ್ಲೆಗ್ ಒಂಜರೆ ವರ್ಷ ಬಕ್ಕ ಇಂಚೆನೆ ಪಂದ್ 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 ಟ್ರೈನ್ ಮನ್ಪ್ಲೆ, ಎನ್ನ ಸಜೆಷನ್ ಆತೆ. ವರ್ಣದ ನನಲ ಕ್ವೆಶನ್ಸ್ ಇತ್ತಂಡ್, ಅವೇನ ಒಂಜೇ ವಿಡಿಯೋ ಪನರೆ ಆಪೋಜಿ. ನಾನು next next blog ಯಾನವೇನ ಪನೊಂದ್ ಪೋಪೆ. ನೆಟ್ ದಾಲ ಡೌಟ್ ಇಜ್ಜಿಂದ ಎನ್ವೆ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸೊ ನನ ಇತ್ತೆ ನಮ್ಮ ಮಾಮ್ಸ್ ಕಿಚನ್ ಒಂಚೂರು ಪೋದ್ ಬರ್ಕ. ಮಸ್ತ್ ದಿನಾಂಡ್ ವಿಡಿಯೋಸ್ ತೋಜ ಬಂದೆ moms kitchen the. So ಇನಿದಾದ ಅವನೊಂಡು moms kitchen ತೂದ್ ಬರ್ಕ. ಗೈಸ್, ಇನಿ 6 ಕೆಜಿ ಚಿಕನ್ ಸುಕ್ಕ ರೆಡಿ ಆತಂಡ್. ಒಂದು ಫಾರಿನ್ ಗ್ ಪೋವೊಂದುಂಡು ಚಿಕನ್ ಸುಕ್ಕ. ಅಂಚಾದ್ ಒಂತೆ ಚಪ್ಪೆ ಪೂರ ಮುಲ್ಪ ಮುಲ್ಪ ಪೂರ ದೀತ 4 ತೋಪುಲೆಡುಂಡು. ರಪ್ಪ ರಪ್ಪ ಜಿಂಜಾವಡು. ಇನಿ ನಮ್ಮ moms kitchen chicken ಸುಕ್ಕ 6 ಕೆಜಿ ರೆಡಿ ಆತಂಡ್. ಅಂಚನೆ ರೈಸ್ ಲಡ್ಡು ತುಲೆ, ರೈಸ್ ಲಡ್ಡುಲ ರೆಡಿ ಆತನ. ಒಂದುಲ ಪೋವೊಂದುಂಡು. ಸೊ ರೈಸ್ ಲಡ್ಡುಲ ರೆಡಿ ಆತಂಡ್. ತೂಯರತೆ ನಮ್ಮ ಮಾಮ್ಸ್ ಕಿಚನ್ ಆಪಿನ ಪ್ರಾಡಕ್ಟ್ಸ್ ಪೂರ. ಸೊ ನಿಕ್ಲೆಗ್ ಬೋಡಿತ್ತಂಡ ಸ್ಕ್ರೀನ್ ಬರ್ಪಿನ ನಂಬರ್ಗೆ ನಿಕ್ಲೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಏತ ಆಪುಂಡಾತ ಹೈಜಿನಿಕ್ ಫುಡ್ ಅನ್ನು ಕೊರ್ಲೆ ಜೋಕ್ಲೆಗ್. ವೇಟ್ ಗೇನ್ ಆಪಿನ ಅಂಚಿನ ಫುಡ್ ಪೂರ ನಮ್ಮಡ ಉಂಡು. ಅಂಚನೆ ಮಸಾಲಾ ಪೌಡರ್ಲ ಉಂಡು, ಹೆಲ್ದಿ ಲಡ್ಡೂಸ್ಲ ಉಂಡು. ಸೊ ಜೋಕ್ಲೆಗ್ ಮಸ್ತ್ ಜನಕ್ ನಮ್ಮ ಪ್ರಾಡಕ್ಟ್ ಮಸ್ತ್ ಇಷ್ಟ ಆತನ. ಅಂಚನೆ ಬೇಗನೆ ರಿಸಲ್ಟ್ ತಿಕ್ಕದನೆ. Please please please, air ಮಾತ ದೆತ್ತೊಂದಾರು, ಏರ್ ಮಾತ ವೀಡಿಯೋಸ್ ತಗೊಂದುಲ್ಲಾರು, ಪೂರ ಮಮ್ಮೀಸ್ ನಕುಲ್ ಪೂರ ನಮ್ಮ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ನಿಕಲ್ನ ಬೇಬಿ ನಕ್ಲೆಗ್ ಎಂಚ ಆತನ ನಮ್ಮ ಫುಡ್ ಬಂದು ಪಾಡ್ಲೆ. ಸೊ ಒಂದೇನ ರಿಕ್ವೆಸ್ಟ್. ಸೊ ನಿಕಲ್ನ ಪರ್ಸನಲ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸೊ ಮಸ್ತ್ ಜನಕ್ಕೆ ಗೊತ್ತಾಗೋಡು ದಬಣ್ಣ ಮಸ್ತ್ ಜನ ಜೋಕ್ಲೆಗ್ಲ ಎಡ್ಡೆಡ್ಡೆ ಫುಡ್ಲು ತಿಕ್ಕೋಡು. ಉಂದುವೇ ಎಂಕಲ್ನ ಒಂಜಿ ಗೋಲ್. ಸೊ ಈತೆ ಈತೆನ್ ಪನಂದು ಇಂತ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಗೈಸ್. ಅತನ stay tune. Tata, bye.